ಮಾತೆರೆಗ್ಲ ಯಾನ್ ಭಾನುಮತಿ ಶೆಟ್ಟಿ ಜರ್ಮನೆಟ್ ಮಲ್ಪುನ ನಮಸ್ಕಾರಲು ಸೊಲ್ಮೆಲು. ನಿಕುಲು ಮಾತ ಎಂಚ ಉಲ್ಲರು? ಮಾತೆರ್ಲ ಆರೋಗ್ಯಡ್ ಉಪ್ಪುಲೆ ಪಂದ್ ಯಾನ್ ದೇವೆರ್ಡ ನಟ್ಟೊನ್ವೆ ಕುಡೋರ. ಇನಿ ಉಂದು ತುರೆತ ಆಜಾದಿನ ಓಡು ಆಜಾದಿನ ಬೊಕ್ಕ ತುರೆತ ಮುಂಚಿದ ಸಾರು ಮಲ್ಪುಗ ಪಂದ್ ತೊಲೆ ಒಂಜಿ ಮಲ್ಲ ತುರೆ ಪತ್ತೊಂದು ಬತ್ತಿತ್ತೆ ಮರಣಿ ಇಂಡಿಯನ್ ಶಾಪ್ ಡ್ದ್ ಅವೆನ್ ಚೂಲಿ ದೆತ್ತುದು ಮಲ್ಪೊಡು ಲಾಯ್ಕ್ ಆಪುಂಡು ಅಂದ್ ಉಂದೆತ ಚೂಲಿದ ಎಡ್ಡೆ ಆಪುಂಡು ಅಂದ್ ಉಂದು ಉಂದುಲ ತುರೆತ ಮುಂಚಿದ ಸಾರ್ಲ ಎಡ್ಡೆ ಆಪುಂಡು. ಹೆಚ್ಚ ಹೆಚ್ಚ ಬಾಲ ಬಂಗ ಬರ ಇಜ್ಜಿ ಜೋಕುಲೆ ಮಲ್ತ್ ತೂಲೆ ಕಲ್ಪುಲೆ. ಯಾನ್ ಇತ್ತೆ ಒಂಜಿ ಉಂದು ಅರ್ಧ ತುಂಡು ಮಲ್ದೆ ಯಾನ್ ನಿಕ್ಲೆಗ್ ತೋಜಾವೆ ಎಂಚ ತುಂಡು ಮಲ್ಪುನು ಪಂದ್. ಐತ ಚೂಲಿದ ಪಂಡ ಓಡು ಪನ್ಪೆರ್ ಐಕ್, ಉಂದೆ ಪಂಡ ತುರೆತ ಓಡು ಆಜಾದಿನಿ ಪನ್ಪಿನಿ ದುಂಬು. ಅಂಚನೆ ಇಂಚ ತುಲೆ ಇಂಚ ಮಲ್ತುದು ದೆಪ್ಪೊಡು, ತುಂಡು ಮಲ್ಪೊಡು ಪಂಡ ಬರಿ ಬರಿ ಬರಿತ. ಬೊಕ್ಕ ತುರೇಟ್ ಮಸ್ತ್ ಬಗೆ ಮಲ್ಪರೆ ಆಪುಂಡು, ತುರೆತ ಮಣ್ಣಿ ಮಲ್ಪರೆ ಆಪುಂಡು. ತುಲೆ ಉಂದು ಇಂಚ ಉದ್ದೋಗು ಒಂಜಿ ರಡ್ಡ್ ತುಂಡು ಮಲ್ಪ ಪಂಡ ಸಪುರ ಸಪುರ ಅಂತ, ಸಪುರ ಸಪುರ. ತುರೇಟ್ ತುಲೆ ತುರೆತ ಉಂದು ಕೊದ್ದೆಲು ಮಲ್ಪೊಲಿ, ಮಣ್ಣಿ ಮಲ್ಪೊಲಿ, ಪಂಡ ಬೇತೆ ಬೇತೆ ನಮೂನೆಡ್ ತುರೇಲ ಉಂದು ನುಂಗಿ ಬೊಕ್ಕಲ ಅವೇನು ಉಂದೆಕ್ ಪೂರ ಈ ಪಂಡ ಸಂಗೀತದ ಉಂದೆಕ್ಲೆಗ್ ಪೂರ ಒಳ ಒಳ ಮಲ್ಪೆರ್. ಮುಂದೆಕ್ ಪೂರ ಸಿತಾರ್ ಐಕ್ ಪೂರ ಉಂದು ಐತನೆ ಉಂದು ಪಂಡ ಶಬ್ದ ಎಡ್ಡೆ ಬರ್ಪುಂಡು. ತುಲೆತ್ ಯಾನ್ ಉಂದು ತುಂಡು ಮಲ್ತೆ ಉಂದೆತ ತುರೆತ ಓಡು ಇಜಿಡ ಚಿಪ್ಪೆ ಬೂರ್ದು ಪೋತಿತ್ತೆ. ಐತಲೆ ಒಂದೇನು ಇತ್ತೆ ಒಂದೆಕ್ ಒಂಜಿ ಪಾಡ್ದು ಅವೇನು ದೆಕ್ಕರೆ ಉಂಡು. ಉಂದು ದೆಕ್ಕದು ಪೊರ್ಲು ಮಲ್ತುದು ದೆಕ್ಕೊಡು ನಿರ್ಮಲ ಚೂಲಿ ಪಂಡ ಪಿದಾಯಿ ಉಪ್ಪುನತ ಅಂಚ. ತುಲೆ ಉಂದೆಕ್ ಯಾನ್ ಅರ್ಧ ಉಂದು ತಾರೆದ ಪೂ ಬೊಕ್ಕ ಒಂಜಿ 4 ಉದ್ದ ಮುಂಚಿ ನುಂಗುದಿನ, ಬೊಕ್ಕ ಒಂಜಿ ಚೂರು ಪಂಡ ಒಂಜಿ 3/4 ಚಮಚ ಒಂದು ಕೊತ್ತಂಬರಿ, ಬೊಕ್ಕ ಒಂದು ಜೀರಿಗೆ ಒಂಜಿ 1/4 ಚಮಚ, ಬೊಕ್ಕ ಒಂತೆ ಮಂಜೋಲು ಪಂಡ ಒಂಜಿ ಅರ್ಧ ಚಮಚ ಅಂದ್, ಬೊಕ್ಕ ಉಪ್ಪು. ಉಪ್ಪು ಉಂದೆಕ್ ಕೊದಿಪಾನಾಗಲ ಬೋಡು, ಬೇಯ್ಪಾನಾಗ ಬೊಕ್ಕ ಉಂದೆಕ್ಲ ಬೋಡು ಒಂಚೂರು, ಬೊಕ್ಕ ಕಜ್ಜಿ ಮಲ್ಪುನಗ ಉಂದು ತುಲೆಯತೆ ಯಾನ್ ಮಾತೆನ್ಲ ಒಂಜಿ ಬಾಣಲೆಡ್ ಪಾಡ್ದೆ. ಐಕ್ ತಾರೈಲ ಪಾಡಿಯೆ. ತಾರೈದ ಪಂಡ ಉಂದು ಪೂ ಯಾನ್ ಉಂದು ಪೂವೆ ತಿಕ್ಕುಂಡು, ತಾರೆದ ಪೂವೆ ತಿಕ್ಕುಂಡು ಪಂಡ ತಾರೆ ಇಡೀ ತಾರೆದತ್ತು. ಬೊಕ್ಕ ಉಂದೆಕ್ ಒಂಚೂರು ಎಣ್ಣೆ ಪಾಡುವೆ ಯಾನ್ ಅಂದ್. ಇಜ ಮೊಕಲೆಗ್ಲ ಪೂರ ಜವಣೆರೆಗ್ಲ ಪಂಡ ಒಂಜಿ ತಾರೈ ಪಂಡ ಪಿರಿಯರ್ಪುಡ ಉಜ್ಜಿ ಇಂಚಿನ ತಿಕ್ಕುಂಡೆತ್ತ ಅವೇನೇ ಗ್ರೈಂಡರ್ ಇತ್ತಿನಕುಲು ಗ್ರೈಂಡ್ ಮಲ್ಪುಲೆ ಐಟ್. ಅಂಡ ಇಂಚಲ ಮಲ್ಪರೆ ಆಪುಂಡು. ಸಾಂಬಾರ್ದ ಪೊಡಿ ಪಾಡ್ದು ಐಟ್ ಪೂರ ಉಂಡೆತ್ತ ಪೊಡಿ ಇಟ್ಟು ಅಂದ್, ಅವು ಬೇಗ ಬೇಗ ಆಪುಂಡು ಅಂದ್. ಇಕ್ಕ ಉಂದು ಪೂರ ಪೊರ್ಲುಡು ಅವೇನು ಉಂದು ಮಲ್ಪೊಡು. ಬೊಕ್ಕ ಒಂದೇನು ಒಂಜಿ ಎಲ್ಯ ಬಾಜನ ಗೆತ್ತೊಂದೆ ಯಾನ್. ಐಟ್ ಒಂಜಿ ಅರ್ಧ ಲೀಟರ್ ನೀರು ಪಾಡ್ದು ಉಂದೆಟ್ ಹದ ಬೆಚ್ಚ ಉಂದು ಕೊದಿಪಾವೊಡು, ಕೊದಿಪಾವೊಡು ಅವೇನು ಒಂಚೂರು ಬೇಯೋಡು. ಒಂದು ತುರೆತ ಓಡು ಯಾನ್ ಅವೇನು ಜೋಕುಲು ತುಳುಲ ಕಲ್ಪೊಡು ಪಂಡುದು ಯಾನ್ ಪಾತೆರ್ನಗ ಕೆಲವು ಶಬ್ದ ಪಂಡ ಪನ್ಪೆ ಯಾನ್. ಅವನು ಈತ್ ಕಲ್ತುಂಡಲ ಇಯಾ ಉಂಡು, ದಾಲ ದಾಲ ಪಾತೆರ್ನ ಬದಲು ಈತು ಈತ್ ಪಾತೆರ್ಂಡಲ ಇಯಾವುಜೆ. ನಮ ಕೇನ್ಯ ಭಾಷೆ ಪಲ ಕೇನ್ಯ ಲೆಕ್ಕ ಕೇಣಿ ಕೇಂಡದು ಕಲ್ಪುನು ಅಂದ್. ಬೊಕ್ಕ ತುಲೆ ಒಂಚೂರು ನೆಕ್ ಆವು ನೀರಿಗೆ ಒಂಜಿ ಚಮಚ ಉಪ್ಪು ಪಾಡುವೆ ಯಾನ್. ಉಂದು ಆತದಾಲ ಉಪ್ಪು ಇಜ್ಜಿ, ಕಲ್ಲು ಉಪ್ಪು ಮಸ್ತ್ ಉಪ್ಪತ್ತೆ, ಕಲ್ಲು ಉಪ್ಪು ಪಂಡ ಒಂದೆತ್ತ ಸಮುದ್ರದ ಒಂದು ಒಂದು ಪೊಡಿ ಆತದಾಲ ಉಪ್ಪು ಇಜ್ಜಿ. ಬೊಕ್ಕ ಒಂತೆ ಪುಳಿ, ಒಂಜಿ ಲಿಂಬೆ ಪುಳಿತಾತ್ ಒಂದು ಪುಳಿಗೆ ತೊಂದು ಅವೆನ್ ಪೂಂಟುದು ಪೂಂಟುದು ಐಟ್ ಐತ ರಸ ದೆಪ್ಪೊಡು ನೀರು ಪಾಡ್ದು. ಒಂದು ಯಾನಿತ್ತೆ ಒಂತೆ ಪುಳಿತ ನೀರು ನೆಕ್ಕು ಪಾಡುವೆ, ಬೊಕ್ಕ ತುರೆತ ಸಾರು ಮಲ್ಪುವೆ ಅದಾಗ ಅವೇನು ಒಂತೆ ದೆತ್ತುನುವೆ. ಅಂದ್ ಒಂದು ನನ್ನ ಪುಳಿ ಮುಗಿಯೊಂದು ಬತ್ತುಂಡು, ನನ್ನ ಊರು ಬರೋಡಾಂಡ್ ಪುಳಿಗನಾರೆ ಅಂದ್ ಮುಲ್ತ ಪುಳಿ ಆತ್ ಲಾಯ್ಕ್ ತಿಕ್ಕುಜಿ. ಯಾನ್ ಬನ್ನಗ ಒಂತೆ ಹೆಚ್ಚನೆ ಕನ್ಪೆ ಪಂಡ ಮೀನುಗು ಐಕ್ ನೆಕ್ಕು ಪೂರ ಬೋಡಾಪುಂಡತೆ ಐಕ್ ಇತ್ತೆ ಮುಗಿಯೊಂದುಂಡು. ನನ್ನ ಬರೋಡಾಂಡ್ ಮೆರಡ ಪನೊಡು ಇತ್ತೆ ಎಂಕ್ ಪೋಡು ಇತ್ತೆ ಪೋಡು ಪಂಡಲ ಆಪುಜಿ, ಇತ್ತೆ ಕಟ್ಟು ಪಾಡ್ದಿನ ಲೆಕ್ಕ ಆತುಂಡು ಮಾತೆರಿಗ್ಲ. ಮಸ್ತ್ ಜನ ಅಲ್ಪ ಅಲ್ಪನೆ ಉಲ್ಲೆರ್. ತುಲೆ ಒಂದು ಮಂಜೊಲು ಒಂಜಿ ಒಂಜಿ ಚೂರು ಪಾಡುವೆ ಯಾನ್, ಒಂಜಿ ಚೂರು ಪಂಡ ಚೂರು ಒಂಜಿ ಅರ್ಧ ಚಮಚ ಅರ್ಧ ಚಮಚ ಯಾವು ಅವೇ ಪಂಡ ಮಂಜೊಲು ಯಾನ್ ಐಕ್ ಇತ್ತೆ ಪೊದ್ಪುನಗ ಪಾಡಿನಿ ಪಂಡ ಇಜ್ಜಿ ಒಂಚೂರ ಪಜ್ಜಿ ವಾಸನೆ ಬರ್ಪುಂಡತ ಮಂಜೊಲ್ದ ಐಕತ್ರ ಅಂದ್ ಅವೇನು ಮಂಜೊಲು ನಮಕ್ ಮಾತೆಕ್ಲ ಎಡ್ಡೆನೆ. ಇತ್ತೆ ತುಲೆ ಪನ್ಪೆರತ ಮಂಜೊಲು ಅವು ಉಂದು ಮಲ್ಪುಲೇ ಮಂಜೊಲು ಪಾಡ್ದು ಇತ್ತೆ ಮುಲ್ಪಲ ಅಂಚೆನೆ ಒಂದು ಮುಲ್ಪ ಒಂಜಿ ಉಂದಾತುಂಡು ಇತ್ತೆ ಮಂಜೊಲು ಪಂಡ ನಮಕ್ ದುಂಬು ಮಲ್ಪ ಪನ್ಪುನಿ ಕರಿ ಕರಿ ಪಂದು, ಕರಿ ಪಂಡ ಮಾತರಿಕ್ಲೆ ಕರಿಯೇ ಪನ್ಪುನಿ ಅಂದ್. ಕರಿ ನಮ ಏತೇತ್ ಬಗೆ ಮಲ್ಪ ಉಂದು ತೇತೊಂಡೆ ಯಾನ್ ಉಂದೆತ ಜಾರು ಪಂಡ ಮಿಕ್ಸಿ ಮಿಕ್ಸಿದ ಅವೇನು ಪೂರ ಪಾಡ್ಗ ಮಿಕ್ಸಿಡ್ ಪೊರ್ಲು ಮಲ್ತದ್ದು ಪೂರ ಸೀಂಟದು ಸೀಂಟದು ಯಾನ್ಲ ಇತ್ತೆ ಕಲ್ತೆ ಸೀಂಟದು ಸೀಂಟದು ಸಾ ಪಂಡ್ರೆ ಎನ್ನ ಶಾ ಒಂಚೂರು ಕಡಿಮೆ ಆವೊಂದುಂಡು ಇತ್ತೆ ಎಂಚ. ನಮ್ಮ ಬೊಕ್ಕ ಅಭ್ಯಾಸದ ಲೆಕ್ಕ ತೂಡು ಪುಳಿತ ಅಲ್ಪ ಇತ್ತಿನ ಗೆತ್ತುದಿತ್ತಿನ ಇಟ್ಟು ಒಂಚೂರು ಪಾಡಿ ಯಾನ್ ಅವೇನು. ಬೊಕ್ಕ ಒಂಜಿ ತುಂಡು ಬೆಲ್ಲ ಪಂಡ ಹೆಚ್ಚ ಬೊಡ್ಚಿ ಒಂಜಿ ತುಂಡು ಒಂಚೂರು ತೀಪೆ ಪುಳಿ ಆಂಡ ಆಜ ದಿನಕ್ಕೆ ಮಾತೆಕ್ಲ ಹೆಚ್ಚಾದ್ ಪಾಡುವೆರ್ ಅಂದ್. ಇತ್ ಯಾನ್ ಪನ್ಪೆ ನಿಕಲೆಗ್ ಮಲ್ಲಕಲೆಗ್ ಪೂರ ಹೆಚ್ಚಾದ್ ಮಾತೆರೆಗ್ಲ ಗೊತ್ತುಂಡು ಊರ್ದ ಅಟಿಲಿ ಎಂಚ ಮಲ್ಪುನು ಪಂಡದು. ಯಾನ್ ಪಂಡ ಒಂಜಿ ಯಾನ್ ತುಳುಟು ಪಾತೆರೊಂದುಲ್ಲೆ, ಬೊಕ್ಕ ಜೋಕುಲೆಗ್ ಒಂಚೂರು ಬೇಗ ಬೇಗ ಮಲ್ಪರೆ ಕೆಲಸಗ್ ಪೋಪೆರ್ ಅಕಲೆಗ್ ಪೂರ ಒಂಚೂರು ಬೇಗ ಬೇಗ ಅಟಿಲ್ ಮಲ್ಪುನ ತುಲೆ ಉಂದೆಟ್ ಪಾಡ್ದ್ ಮಿಕ್ಸಿ ಪಾಡುವೆ ಯಾನ್. ಅಂದ್ ಐಕೊಂಜಿ ಯಾನ್ ಬೊಳ್ಳುಳ್ಳಿ ಪಾಡುವೆ. ಇತ್ತೆ ಬೊಳ್ಳುಳ್ಳಿ ತಿನಂದಿನಕುಲು ಇತ್ತೆದ ಸಮಯಡು ಕೆಲವೆರ್ ತಿನ್ಪುಜೆರ್, ಬೊಳ್ಳುಳ್ಳಿ ಪಾಡೊಡ್ಚಿ ಆಂಡ ಯಾನ್ ಪಾಡಿಯೆ ಯಾನ್ ತಿನ್ಪೆ ಅಂದ್. ಉಂದು ತುಲೆ ಬೇಯ್ತುಂಡು ಇತ್ತೆ ಉಂದು ಕೊದ್ದಿಂಡು ಪಂಡ ಅವು ಬೊಕ ಉಂದುಲ ಅರೆಪುಲ ಆಂಡ್. ಯಾನ್ ಒಂಜಿ ಉಂದು ಬಾಣಲೆ ಗೆತ್ತೊನುವೆ ನಾನ್ ಸ್ಟಿಕ್ ಅಂದ್. ಬೊಕ್ಕ ಅವೆನ್ ಬಾಣಲೆ ಗೆತ್ತೊಂದು ಎನ್ನ ಒಂದು ಅಟಿಲ್ದ ಕೋಣೆ ಒಂಚೂರು ಎಲ್ಯ ದುಂಬು ಮಲ್ಲ ಒಂಜಿ ಇತ್ತುಂಡು ಅಂದ್ ಇಂದು ಅವ್ಲು ಆಯ್ಕ ಒಂದಿತ್ತುಂಡು. ಎಂಕ್ ತುಲೆ ಒಂಚೂರು ಎಣ್ಣೆ ಪಾಡ್ಲೆ ಚೂರು ಒಂಜಿ ಒಂಜಿ ಚಮಚ ಅಂದ್ ಒಂಜಿ ಚಮಚ ಎಣ್ಣೆ ಪಾಡ್ಲೆ ಅಂದ್. ಐಕ್ ಒಂಜಿ ಅರ್ಧ ಚಮಚ ಒಂದು ಉರ್ದ ಬೇಳೆ, ಉರ್ದುದ ಬೇಳೆ ಒಂದು ಉರ್ದುದ ಬೇಳೆ, ಬೊಕ್ಕ ಒಂಜಿ ಕಾಲು ಚಮಚ ಸಾಸಿಮೆ, ಬೊಕ್ಕ ಒಂಜಿ ಚೂರು ಬೇವು ಸೊಪ್ಪು ನಮಕ್ ನಿಕಲೆಗ್ ಅಲ್ಪ ತಿಕ್ಕುಂಡು ಬೇವು ಸೊಪ್ಪು ಇತ್ತೆ ಅಲ್ಪಲ ತಿಕ್ಕುಂಡು ಅಂಚಾದ್ ಬೇವು ಸೊಪ್ಪು ಯಾನ್ಲ ನಡ್ದಿತ್ತೆ ಮುಲ್ಪ ಬೇವು ಸೊಪ್ಪು ಆತುಂಡು. ಅವು ಉಂದು ವಿಂಟರ್ದಾಗ ಸೈಪುಂಡು. ಒಂಜಿ ಮುಂಚಿ ಒಂದು ತುಂಡು ಮಲ್ತ್ ಪಾಡಿಯಾನ್ ಅಂದ್ ನುಂಗೆಲ್ ಮುಂಚಿ ಅಂದ್. ಅವೇನು ಪಲ್ಲುಡು ಅಂಚಿ ಇಂಚಿ ಒಂಚೂರು ಪಂಡ ಪೊದ್ಪೊಡು ಪೊದ್ಪೊಡು ಐಕಿತ್ತೆ ಅರೆಪ್ಪುನು ಪಾಡುವೆ. ಪಂಡ ಒಂಜಿ ವೇಳೆ ಪಜ್ಜಿ ವಾಸನೆ ಮಿನಿ ಇತ್ತುಂಡ ಉಂಡತೆ ಐಕ್ ಎಡ್ಡೆ ಆಪುಂಡು ಪಜ್ಜಿ ವಾಸನೆ. ಚೂರು ಉಪ್ಪು ಪಾಡುವೆ. ಒಂಜಿ ಗಾದೆ ಉಂಡಿದೆ, ಉಪ್ಪುಡ್ದ ಹೆಚ್ಚ ರುಚಿ ಇಜ್ಜಿ ಪಂದು, ಅಮ್ಮಡ್ದು ಹೆಚ್ಚ ಮೋಕೆ ಇಜ್ಜಿ ಪಂದು. ಅಂಚ ಅಮ್ಮ ಉಪ್ಪುದ ಲೆಕ್ಕನೆ, ಎರಡು ಅಪ್ಪೆಡ ಮೋಕೆಗೆ ಅಕುಲು ಮಸ್ತ್ ಉಪ್ಪು ತಿನ್ಪುನ್ಗೆ. ಬೇರೆ ಪಂತೇರಪ್ಪ ತುಂಬುದಕಲ್ಲ ಇಂಜಿ ಗಾದೆಗೆ ಅರ್ಥ ಅರ್ಥ ಉಪ್ಪುಂಡು ಪನ್ಕ. ಕೆಲವೇರು ಪಾತೆರ್ನಗ ಗಾದೆನೆ ತುಂಬುದಕುಲು. ಅವೇ ಪಂಡ ಕನ್ನಡಡು ಪನ್ಪೆರತ, ಉಪ್ಪಿಗಿಂತ ರುಚಿ ಇಲ್ಲ, ತಾಯಿಗಿಂತ ಬಂಧು ಇಲ್ಲ ಪಂದು. ಅಮ್ಮ ಪಂಡ ಅವು ನೆನೆಪು ನನ ಎಂಕ್ ಎಂಕ್ ನೆನೆಪೆ. ಅವೇ ಒಯ್ಕಿಲ ಹತ್ತುಲೆ ಒಂದಿತ್ತೆ ಅವೇನು ಕೊದಿತೇನೆ ಯಾನ್ ಅರ್ತದ ಪಾಡುವೆ. ಪಂಡ ಬೇಯ್ದಿನ ಒಂದು ಓಡು ತುರೆತ ಓಡು ಅರ್ತದ ಪಾಡು. ಓಡು ಪಂಡ ನಿಕಲೆ ಗೊತ್ತಾಂಡತ್ತ, ಗೊತ್ತಾನಿನಕಲೆಗ್ ಐತ ಸಿಪ್ಪೆ ಪಂಡ ಚೂಲಿ. ಏಪಲ ಪಚ್ಚೆ ಕಜಿಪುದ ಪಚ್ಚೆ ಭಾಗ ಉಪ್ಪುಂಡತ್ತ, ಐಟ್ ವಿಟಮಿನ್ ಸಿ ಉಂಡು ಪಂಡ ಪಂಡ ಐತೆ ತಿನ್ಪೆರ್. ದುಂಬು ಪೂರ ಮಾತೆರ್ಲ ತಿನ್ನೊಂದಿತ್ತಿಜೆರ್ ಇಂಚ ಪೂರ, ಅದು ಕೆಲವೆರ್ ಮಲ್ತೊಂದಿತ್ತೆರ್, ಕೆಲವೆರೆಗ್ ಖುಷಿ. ಹಾಗೆ ಎಂಕಲ್ನ ತೋ ಉಂದೆಟ್ ತುರೆ ಒಂಜಿ ಮಸ್ತ್ ಅವು ಉರುಂಟುದ ತುರೆ ಏತಲ ಆಯ್ತು ಬೋಡನಗ ಪತೊಂದು ಬರ್ಪುಂಡು. ಪಂಡ ಬೋಡನಗ ನಮಕ್ ಕಜಿಪು ಎಂಚಿನ ಅಂಗಡಿಡ್ದು ಕನೋಡು ಪಂದ್ ದಾಲೇಜಿ. ದುಂಬು ಪೂರ ಹೆಚ್ಚ ಏರು ದುಂಬು ಎಂಕಲ್ನ ಕಾಲೊಡು ಎಂಕುಲು ಎಲ್ಯ ಉಪ್ಪುನಗ ಏರು ಮಲ್ದು ತುಂಡು ಒಂಚೂರು ಬೇಯ್ದುಂಡು ಉಂಡು. ದುಂಬು ಪೂರ ನಮ್ಮ ಎಲ್ಯ ಉಂದೆಡ್ದೆ ಪಂಡ ತೋಟಡ್ದು ಕಾಯಿ ಕಜಿಪುದ ತೋಟನೆ ಇತ್ತುಂಡು. ಇಲ್ಲದ ಪಿರಾವುಡು ಇಜ್ಜಿಡ ಕಂಡೊಲು ಅಂಚ ಪೂರ ಅವೇನು ಮಲ್ತೊಂದಿತ್ತುಂಡು. ಐಟ್ ಎಂಚಿನ ಪನ್ಪೆರ್ ವಿಟಮಿನ್ ದ ಇತ್ತುಂಡು. ಇತ್ತೆದ ಪೂರ ಈ ರಾಸಾಯನಿಕ ಉಂದು ಪೂರ ಪಾಡ್ದು ಐಟ್ ಏತ್ ಉಂಡು ದಾಲ ಇಜ್ಜಿ. ನಮ್ಮ ನಮ್ಮ ಆರೋಗ್ಯನೇ ಹಾಳು ಮಲ್ತೊಂದು ಉಪ್ಪುನು. ಐಕತ್ರ ಯಾನ್ ಪನ್ಪುನಿ ಸಾಧ್ಯತೆ ಇತ್ತಿನಕುಲು ಉಂಡತ್ತ ಅಕಲ್ನಕಲ್ನ ಇಲ್ಲಡ್ ಪಿರವುಡ್ದು ಉಂದೆಟ್ ಒಂಚೂರು ಜಾಗೆ ಇತ್ತುಂಡಲ ಮಲ್ಪೊಲಿ. ತುಲೆ ಒಂದು ಆಂಡಿತ್ತೆ ಎನ್ನ ಒಂದು ತುರೆತ ಓಡುದ ಕಜಿಪು. ಯಾನಿತ್ತೆ ತುರೆತ ಮುಂಚಿದ ಸಾರು ಮಲ್ತು ತೋಜಾವೆ ನಿಕಲೆಗ್. ಐತೊಟ್ಟುಗು ಬೊಳಂತೆನುಪ್ಪು ಒಣಸು ಮಲ್ಪರೆ ಲಾಯ್ಕ್ ಆಪುಂಡು. ಒಂದು ಪೂರ ಒಟ್ಟುಗು ತುಲೆ ಯಾನೊಂಜಿ ಒಂದು ಕುಕ್ಕರ್ದ ಎಲ್ಯ ಕುಕ್ಕರ್ ನಾವು ಪಂಡ ಕುಕ್ಕರ್ದ ಒಂದು ಪಾಡುಜಿ ಯಾನ್. ಐಟ್ ಯಾನ್ ಒಂಜಿ ಅರ್ಧ ಲೀಟರ್ ನೀರು ಗೆತ್ತೊಂದು ತುಲೆ ದೆತೊಂಡೆ. ಒಂದು ಬೊಕ್ಕ ಎಲ್ಯ ಒಂದು ಎಂಕ್ ಖುಷಿ ಆಪುನಿ ಐಟ್ ಎಂಚಿನ ಒಂತೊಂತೆ ಮಲ್ಪರೆ ಎಡ್ಡೆ ಆಪುಂಡು. ತುಲೆ ಐಕ್ ಯಾನಿತ್ತೆ ಪುಳಿ ಪುಂಟುದು ಪಾಡುವೆ, ಅವೇ ಒಂಜಿ ಲಿಂಬೆ ಪುಳಿ ತಾತ್ ಪುಳಿ ಅಂದ್ ಒಂದು ಬೇಗ ಆಪುಂಡು ಈ ಸಾರು, ರುಚಿಲ ಬೊಕ್ಕ ಮಸ್ತ್ ಅಂದ್ ತುರೆತ ಮುಂಚಿದ ಸಾರು. ನೆಕ್ಕ್ ಒಂಜಿ ಒಂಜಿ ಚಮಚ ಉಪ್ಪು ಪಾಡುವೆ ಐತೆ ಯಾನ್, ಒಂಜೆ ಒಂಜರೆ ಒಂಚೂರು ಉಪ್ಪು ಬೋಡು ನೆಕ್ಕ್ ಅವೇ ಉಪ್ಪು. ಬೊಕ ಉಂದು ಇತ್ತೆ ಯಾನ್ ಅವು ಚೂಲಿಗೆತ್ತುದು ಒರಿ ದಿನ ಉಂದೆಟ್ ಉಂದೇನು ಯಾನ್ ತುಂಡು ಮಲ್ಪುವೆ. ಉದ್ದ ಉದ್ದ ಅಗಲ ಬೊಕ ಒಂಜೊಂಜಿ ಎಲ್ಯ ಪಂಡ ಪಂಡ ಎಲ್ಯ ಪಂಡ ಉದ್ದೊಗು ತುರೆ ಅಂಚೆನೆ ಮಲ್ಪುನು ಏಪಲ ತುರೆ ಒಂಚೂರು ಉದ್ದೊಗು ಮಲ್ಪುನು. ಕೆಲವು ಕೆಲವು ಕಾಯಿ ಕಜಿಪು ಎಂಚ ತುಂಡು ಮಲ್ಪೊಡು ಪಂಡದ್ದು ಅವು ಐತ ಐತನೆ ಒಂದು ಉಪ್ಪುಂಡು. ಎಂಚಿನ ಪನ್ಪೆರ್ ಬೆಂಡೆ ಇಂಚ ಅವೇನು ಸರ್ತ ಒಂಚೂರು ಓರೆ ಓರೆ ತುಂಡು ಮಲ್ಪುನು ಬೆಂಡೆನ್ ಅಂಚನೆ ಒಂದು ಒಂಚೂರು ಉದ್ದ ತುಂಡು ಮಲ್ಪುನು. ನಿಕುಲು ಮಾತೆರ್ಲ ಏನನ್ ಪ್ರೋತ್ಸಾಹ ಮಲ್ತೊಂದುಲ್ಲರ್, ಎಂಕ್ ಮಸ್ತ್ ಖುಷಿ ಆಪುಂಡು. ಏಪಲ ಎಡ್ಡೆನೆ ಕೇನರೆ ಬಲ್ಲಿಗೆ. ಪಂಡ ಏರ್ಲ ಒಂಜಿ ಎಂಚಿನಲ್ಲ ಒಂದು ಕಮೆಂಟ್ ಬರೇಂಡ ಅವೇನು ಯಾನ್ ಸರಿ ಮಲ್ತೊಂದು ಪೋಪೆ. ಪಂಡ ಎನ್ನ ಉದ್ದೇಶ ನಿಕಲೆಡ ಪಾತೆರ್ಗ ನಿಕ್ಲು ಮಸ್ತ್ ಮೋಕೆ ಮಲ್ಪೊರು ಎನನ್, ಎಂಕ್ ಮಸ್ತ್ ಖುಷಿ ಆಪುಂಡು. ಕೆಲವೆರ್ ಏತ್ ಸಮಯೊಡ್ದಿಂಚಿ ತಿಕ್ಕಂದಿನಕುಲ್ಲ ತೂಲೆ ಉಂದೆನ್ ತುಂಡು ಪಂಡ ಯಾನ್ ಪೂರ ತುಂಡು ಮಲ್ಪುವೆ ಇತ್ತಿನೇನ್ ಪೂರ. ಬೊಕ್ಕ ಅವೇನು ಒಂತೆ ಏತ್ ಬೋಡ ಆತೆ ಮಲ್ಪುವೆ ಬೊಕ್ಕ ದೆತ್ತ್ ದೀಪೆ ಒಂಜಿ ಚೂರು ಅವೇ ಅಂದ್ ಅತ್ ಪನ್ಯಾನ್. ಪಂಡ ದೂರ ದೂರ ದೇಶೊಡು ಇತ್ತುದು ಯಾನ್ ಒಂಜಿ ಒಂದೊಂಜಿ ಪ್ರಯತ್ನಗು ಮಾತೆರ್ಲ ಮಸ್ತ್ ಖುಷಿ ಆತುಂಡು ಕೆಲವರೆಗ್. ಅವೇ ಪೂರ ಪಿರ ಬರೆಯೊಂದುಲ್ಲೆರ್, ಎಂಕ್ ಮೆಸೇಜ್ ಮಲ್ತೊಂದುಲ್ಲೆರ್, ಮಸ್ತ್ ಖುಷಿ ಆಪುಂಡು. ಮಾತೆರೆಗ್ಲ ಮಾತೆರೆಗ್ಲ ಎನ್ನ ಮೋಕೆ ನಿಕಲೆಗ್. ಅವೇ ಎನನ್ ಉಂದು ಮಲ್ತಿನೆಕ್ ಪಂಡ ಮಸ್ತ್ ಮಸ್ತ್ ಖುಷಿ ಆಂಡ್. ಅವೇ ತುಲೆತೆ ಉಂದು ಯಾನ್ ಉಂದು ಒಂದು ಕೊದ್ಯೊಂದುಂಡು ಪಂಡ ನೀರು ಐಕ್. ಅವೇ ಯಾನಿತ್ತೆ ಐಕ್ ಒಂಚೂರು ಯಾನ್ ದೆತ್ತ್ ದೀಯೆ ಇತುಲೆ ಅರ್ಧ ಇತ್ ಮಲ್ಪುವೆ ಬೊಕ್ಕ ಒಂತೆ ದೆತ್ತ್ ದೀಯೆ ನನ ಏಪೊಗ್ಲ ಇಂಚಿನೆಲ ಮಲ್ಪರೆ ಆಪುಂಡು. ಅಂಚನೆ ಅವೆನ್ ಎಲ್ಯ ಡಬ್ಬೆಡ್ ಪಾಡ್ದ್ ದೀಪೆ ಯಾನ್, ಅವೆನ್ ಫ್ರಿಡ್ಜ್ ದೀಪೆ ಯಾನ್. ಅಂದ್ ಪಂಡ ಎಂಕುಲು ರಡ್ಡ್ ಜನ ಉಪ್ಪುನು, ಅಂಚಾದ್ ಹೆಚ್ಚ ಮಲ್ತುಂಡಲ ಉಂದು. ಅವೇ ಬೊಕ್ಕ ಒಂಜಿ ಚೂರು ಒಂದು ತುಂಡು ಬೆಲ್ಲ ಪಾಡುವೆ ಯಾನ್ ನೆಕ್ಕ್, ಒಂದು ತುಂಡು. ಅವೇ ಒಂದು ಬೊಕ್ಕ ತುಂಡು ಮಲ್ದಿನ ತುರೆನ್ ಆ ನೀರಿಗೆ ಕೊದ್ಯುನ ನೀರಿಗೆ ಪಾಡಿಯೆ. ಎನ್ನಡ ಒಂಜಿ ಕುಕ್ಕರ್ ಉಂಡು, ಯಾನ್ ಬನ್ನಗ ಪತ್ತೊಂದು ಪೋಯ್ದಿನ ಅಂದ್ ಐತ ಮರಣರ ಮಲ್ತೆಯನ ಪಂಡ ಅವು ಉಂಡತೆ ಐತ ಒಂದು ಪೋತುಂಡು ಹಿಡಿ ಹಿಡಿ ಅಂದ್. ಅಂಡಲ ಯಾನ್ ಅವೇನು ದಕ್ಕರೆ ಎಂಕ್ ಮನಸ್ಸಾಪುಜಿ. ತನ್ನಲ ಎಡ್ಡೆ ಉಂಡು ಅವು ಕುಕ್ಕರ್. ಇತ್ತೆ ಪನ್ಪೆರತ್ತ ನಮ್ಮ ಇಂಡಿಯಾಡ್ ಆತಿನ ಪಂಡದ್, ಅಂಡಲ ಎಡ್ಡೆ ಉಂಡು. ತುಲೆ ಇತ್ತೆ ಯಾನ್ ಒಂಜಿ ಒಂಜಿ ರಡ್ಡ್ ಚಮಚ ಮುಂಚಿದ ಪೊಡಿ ಪಾಡುವೆ. ಒಂದೊಂಚೂರು ಖಾರ ಆವೊಡು ಐಕೆ ಪನ್ಪಿನಿ ತುರೆತ ಮುಂಚಿದ ಸಾರು ಪಂಡದು. ಮುಂಚಿದ ಪೊಡಿ ಪಾಡಿಯೆ ಒಂತೆ ಅರ್ಧ ಚಮಚ ಮಂಜೊಲು. ಎಂಕ್ ದುಂಬುಡ್ದುಂಚಿಲ ಒಂದು ಅರ್ಶಿನ ಪನೊಂದು ಅಮ್ಮ ಅರ್ಶಿನ ಪನೊಂದು ಇತ್ತೆರ್, ಅಂಚ ಎಂಕ್ ಅವ್ವೇ ಒಂದು ಅಭ್ಯಾಸ. ಪನ್ಪಿನತ ಮಾಮಿ ಏಳು ಮಾಮಿಲು ಇತ್ತೆರ್ ಅಮ್ಮ ಅಮ್ಮಗ್, ಅಕಲ್ನ ಪೂರ ಪುದರ್ ಪಂಡ ಕೆಲವು ಸಂಗತಿಲು ಇತ್ತೆ ಮೀನು ಮೀನು ಪನೊಂದು ಇತ್ತಿಜ್ಜೆರ್, ಪಜ್ಜಿ ಪನ್ಪುನಿ ಅಂಚ. ಬೊಕ್ಕ ಪದ್ಮ ಪನೊಂದು ಇತ್ತಿಜ್ಜೆರ್, ಐಕ್ ಬೇತೆನೆ ಪುದರ್ ಮಸ್ತ್ ಬಗೆಕ್ ಪೂರ. ಅಂಚ ದುಂಬುದಕುಲು ಅಕಲ್ನ ಉಂದು ಕಟ್ ಎಂಚಿನ ಪನ್ಪಿನತೆ ಕಟ್ಟಳೆ ಮಸ್ತ್ ಮಸ್ತ್ ಎಡ್ಡೆ ಅವು. ಪಂಡ ಅವು ಒಂಜಿ ನಮ ಒಂಜಿ ಉಂದು ಎಂಚಿನ ಪನ್ಪಿನತೆ ರೆಸ್ಪೆಕ್ಟ್ ಒಂಜಿ ಬಂಧುಲೆಗ್ ಒಂಜೊಂಜಿ ಎರೆಗ್ ಎಂಚ ಎಂಚ ಉಪ್ಪು ಎರಡಪ್ಪ ಎಂಚ ಉಪ್ಪೊಡು ಪಂಡುದು ಅಂಚ ಅಕುಲು ಅವೆನ್ ಮಲ್ತೊಂದಿತ್ತೆರ್. ತೂಲೆ ಇತ್ತೆ ಯಾನ್ ಉಂದು ಬೇಯೊಂದುಂಡು. ಒಂಜಿ ಎಲ್ಯ ತುಂಡು ಅವೆನ ತಾರಾಯಿದ ಎಣ್ಣೆ ಅವು ನಿಕಲೆಗ್ ಮಾತ ವಿಡಿಯೋಡ್ ತೋಜಾವೆ ಯಾನ್. ಅಂದ್ ಯಾನ್ ಹೆಚ್ಚಾದ್ ಇತ್ತೆ ಎನ್ನ ಊರುಡ್ದು ಕಂದಿನ ಅವು ಉಂದು ಫ್ರೀಜ್ ಆತುಂಡು, ಅವು ಒರಾನೆ ಬಂಗ ಆಪುಂಡು ಎಂಕ್. ಅಂಚ ನನೊರ ಅವೆನ್ ಮಲ್ಪೊಡು ದೆತ್ತ್ ದೀವೊಡು. ಅಂದ್ ಪಿದಾಯಿ ದೀಂಡಲ ಆತ್ ಉಂದಾಪುಜಿ ಇತ್ತೆ ಅರ್ಜೆಂಟ್ ಇತ್ತೆ ನಂಕ್ ಬೇಗ ಬೇಗ ಎಂಚಿನಲ ಮಲ್ಪೊಡಾಂಡ ಐಕ್ ಯಾನ್ ಉಂದೇನೆ ಉಂದೇನೆ ದೆಪ್ಪುನು. ಇಜಿಡ ಉಂದು ರಿಫೈನ್ಡ್ ಆಯಿಲ್ ಉಪ್ಪುಂಡು ಬೇತೆ. ಅವೇ ಉಂದೆಕ್ ಇತ್ತೆ ಯಾನ್ ಬಾಣಲೆಗ್ ಒಂಜಿ ಅರ್ಧ ಚಮಚ ಅರ್ಧ ಚಮಚ ಅವು ಉರ್ದ ಬೇಳೆ, ಅವೇ ಬೊಕ್ಕ ಒಂಚೂರು ಬೊಳ್ಳುಳ್ಳಿ ಪಾಡಿ. ಯಾನ್ ಗುದ್ದುದಿನ ಗುದ್ದುದಿನ ಬೊಳ್ಳುಳ್ಳಿ ಗುದ್ದುದು ಪಾಡೊಡು ಬೊಳ್ಳುಳ್ಳಿ. ಅವು ಅದಾಗ ಅದಾಗ ಆಯ್ತ ಪರಿಮಳ ಒಂದೇಕ್ ಬೆಳ್ಳುಳ್ಳಿ ಬೋಡೆ ಅಂದ್ ಅಂಚ ಪಾಡಿಯೆ ಯಾನ್. ಬೊಕ್ಕ ಉಂದು ಬೊಡ್ಚಂದಿನಕುಲು ಪಾಡೊಡ್ಚಿ ಸಾಸಿಮೆ ಪಾಡಿಯೆ ಒಂಜಿ ಅರ್ಧ ಚಮಚ. ಬೊಕ್ಕ ಒಂಚೂರು ಬೇವು ಸೊಪ್ಪು ಪೂರ ಪಾಡ್ದ್ ಅವೆನ್ ಪೊತ್ಪೊಡು ಪಂಡ ಸಾಸಿಮಿ ಪಟ ಪಟ ಪನ್ನಗ ಬೊಕ್ಕ ಒಂದು ಬೆಳ್ಳುಳ್ಳಿ ಒಂಚೂರು ಉಂದಾವೊಡು. ಇನ್ನು ಒಂದು ಕೆಲವೆರ್ ಉಳ್ಳಿ ಪನ್ಪೆರ್ ಬೆಳ್ಳುಳ್ಳಿಗ್ ಒಂಜಿ ಅವೆ ಒಂಜಿ ನುಂಗೆಲ್ ಮುಂಚಿ ತುಂಡು ಮಲ್ತ್ ಪಾಡಿಯೆ. ಬೊಕ್ಕ ಒಂಚೂರು ಒಂಜಿ ತುಲೆ ಒಂಜಿ ಕಾಲು ಚಮಚ ಕಾಲು ಚಮಚ ಜೀರಿಗೆ ಪಾಡಿಯೆ ಅಂದ್ ಜೀರಿಗೆ ಪೊದ್ ಪೊದ್ಪುನಗ ಜೀರಿಗೆ ಪಾಡಿಯೆ ಅವು ಲಾಯ್ಕ್ ಆಪುಂಡು ಅಂದ್. ಮತ್ತು ಉಂದು ಆವೊಂದುಂಡು ಚುಯಿ ಮಲ್ಪುಗ ಅಂದ್ ಒಂತುಡೆ ಒಂಚೂರು ಕೆಂಪು ಕೆಂಪಾಂಡ್ ಅವೇ ಐಕ್ ಅವೆನ್ ಉಂದು ತುರೆ ಕೊದ್ಯುನ ಬಾಜನಗ್ ಬಾಜನಗ್ ಪಾಡೊಂದುಲ್ಲೆ ತೂಲೆ ಐಟ್ ಉಂದು ಬೆಚ್ಚ ಉಂಡತೆ ಐಕಾತ್ರ ಅಂದ್ ಉಂದು ಅಂಚ ಕುಡ ಅವೆನ್ ಪೂಜಿದ್ ಪಾಡೊಡು. ಎನ್ನ ಉಂದೆತ ತುರೆತ ಮುಂಚಿದ ಸಾರ್ ಅಂಚಿಡ್ದ್ ಯಾನ್ ಉಂದು ದೀತೆ ಬಳಂತೆ ನುಪ್ಪು ದೀತೆ ಉಂದು ಬಳಂತೆ ನುಪ್ಪು ನೆತ್ತ ಒಟ್ಟುಗು ಮಲ್ಪುಗ ಪಂದ್ ಅವೇ ನೀರುಗು ಬಳಂತೆ ನುಪ್ಪು ನೀರು ಕೊದ್ದಿನಾಗ ಒಂಜಿ ಒಂಜಿ ಕಪ್ ಉಂದು ಬಳಂತೆ ನುಪ್ಪು ಪಾಡ್ದೆ ಐದು ಬೊಕ್ಕ ಬೇಯ್ತಿ ಬೊಕ್ಕ ಉಂದು ಲಾಯ್ಕ್ ಆಂಡ್. ಓ ಯಾನ್ ಇತ್ತೆ ತೂಯೆತ ಅಯ್ಯೋ ಬಾರಿ ಶೋಕಾಂಡ್ ಬೇಗ ಬಡ ಆಪುಂಡು. ಎಂಕ್ ಉಂದು ಮಸ್ತ್ ಖುಷಿ ಈ ಮುಂಚಿದ ಸಾರ್ ತುರೆತ ಆವಡ್ ಬೆಂಡೆ ಬೆಂಡೆದಲ ಮಲ್ಪರೆ ಆಪುಂಡು ಇಂಚನೆ ಲಾಯ್ಕ್ ಆಪುಂಡು. ತುಲಿತೆ ಎನ್ನ ತುರೆತ ಓಡುದ ಆಜಾದಿನ ಬೊಕ್ಕ ಒಂದು ತುರೆತ ಮುಂಚಿದ ಸಾರು ಬೊಳಂತೆ ನುಪ್ಪುದೊಟ್ಟುಗು ಯಾನ್ ಉನ್ಪೆ ನಿಕುಲ್ಲ ಮಲ್ತುದು ತಿನ್ಲೆ ಅವೇ. ಮಾತೆರೆಗ್ಲ ನನೊರ ತಿಕ್ಕುಗ ನನೊಂಜಿ ವಿಡಿಯೋಡು. ಮಾತೆರ್ಲ ಆರೋಗ್ಯಡು ಉಪ್ಪುಲೆ, ಮಾಸ್ಕ್ ಪಾಡ್ಲೆ, ಸಾಮಾಜಿಕ ಅಂತರ ಕಾಪಾಡ್ಲೆ, ಬೊಕ್ಕ ಉಂದು ಒಣಸು ಮಲ್ತ್ ತೂಲೆ.